ಅವ್ರು ಕೇಳು ಮೂಜಿ ಸರಿ ತಿರ್ಗಾವಡು Hey, don't play with my balls. Hey, waiter, don't my with. Okay. Hey, waiter, don't my balls. Don't play with my balls. ఇంకో ఊలాపుండు బాల్డ్ కొబ్బరిపల్లి కోపపరం ಹಿಂಗೆ ಕರ್ಲಿ ಹ್ಯಾರೆ ಇಷ್ಟ ಅಣ್ಣ ಬರ್ಪುಚ್ ಕರ್ಲಿ ಅಟ್ಟೆ ಬೆತ್ತಲ್ಲಿ ಬೇಲೇಜಿ ಓಕೆ ಓಕೆ ನೈಸ್ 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 ಬಿರಿಯಾನಿ ಒಂಜಿ ನೆಟ್ ಬಿರಿಯಾನಿ ಇಜ್ಜಿ ಅಂದು ಕ್ರಿಕೆಟ್ ಟೀಮ್ ದ ಸಿಲೆಕ್ಟರ್ ಆದ ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ಮ್ಯಾಚ್ ಮಲ್ತದ ಕ್ರಿಕೆಟ್ ಟೀಮ್ ದ ಸಿಲೆಕ್ಟರ್ ಆದ 2020 ಮ್ಯಾಚ್ ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ವರ್ಲ್ಡ್ ಕಪ್ ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ವರ್ಲ್ಡ್ ಕಪ್ ಕಣಪತ್ ಕ್ರಿಕೆಟ್ ಸಿಲೆಕ್ಟರ್ ಆದ 2020 ವರ್ಲ್ಡ್ ಕಪ್ಗೂ ಇಂಚ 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 6 ಇರು ವರ ಪಾಕಿಸ್ತಾನದ ನಮ್ಮ ವಸೀಂ ಅಕ್ರಮ್ ಇತ್ತತೆ ಆರ್ನೊಟ್ಟಿಗೂ ವರ ಇರು ಇನ್ನು ಗ್ರೌಂಡ್ ಲಡೆ ಮಲ್ದರಿಗೆ ಅಂದ ಸತ್ಯ ಅದು ಬಂದ್ಪುಂಡ ಐತ ಉತ್ತರ ಹೆಂಗೆ ಗೊತ್ತೇಚ್ ದಾಯ್ಪಂಡು ತುಳುನಾಡದ ಜನ ತೂಪೇರ ಅತ ಜಾಸ್ತಿ ಜನ ತುಳುನಾಡದ ಜನ ಅಂಚಾದ ನೆಮ್ಕ್ಲಕ್ಲಿ ಮಾತಿರಿಗ್ಲ ಒಂದು ಸ್ಟಿಕ್ಕರ್ ಲಕ್ಕೊಂಡು ಐಕ್ ಅವು ಎಂಕಲ್ನ ಕಾರ್ಯಕ್ರಮದ ಮೇನ್ ಪಾಯಿಂಟ್ಸ್ ಮೇನ್ ಸ್ಪಾನ್ಸರ್ ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಅವೇ ಪಾಯಿಂಟ್ ಪಂಡೆ ಎಲೆಕ್ಟ್ರಿಕಲ್ ಇರ್ ಸೇರ್ಪಾಲಿ ಎಂಕವಾಗತ್ತಿ ಸ್ವರ್ಗದ ಬಾಕಿಲು ಅಥವಾ ನರಕದ ಬಾಕಿಲು ನರಕದ ಬಾಕಿಲ್ಲೆ ಉಂಟು ಸ್ವರ್ಗ ಬಾರೆ ಎಡ್ಡೆ ಮಲ್ಪೋಚ ಅಂಚ ಒಕ್ಕ ಕುಡಂಚಿ ನಾವು ಅತ್ತು ಬೇತೆ ಬೇತೆ ಏರಿತ್ತೀರು
ay mukle mata mandri pode tu kulladi ane tupa ఒక ఈరు నుంచి తినకులు enna kandiraglinda apida itirguni kana aji gante batadu ಕೇಸು ಬೋಡತ್ತ ಅಕ್ಲೇಲ್ ನವ್ಲು ಕಾಪ ಒಂದುಲ್ಲೇರಿ ನರಕ್ಕೊಡು ನರಕ ಬರ್ಪ ಒಂದುಲ್ಲೇರಿ ಹಾ ಅವು ಮಾತ್ರ ಅತ್ತೆ ಒಕ್ಕದ ಮತ್ಕೊಂಡು చూలోడు కుత్తా ఉందిలే ఆయ పనిపై అబ్బా అబ్బా పూ సూపర్ ఆతడు ಮುಕ್ಕಳು ಮಾತಿಲ್ಲ ಸ್ವರ್ಗೋಗು ನಡ್ತೋ ಒಂದು ಪೋಂದಿಲ್ಲ ಯಾ ನಲ್ಪಡ್ದೆ ಪಂಡೆ ಬಾಯ್ ಕೈ बता मैंने तुझे बुलाया पोड़ी बंस मिल गया पोड़ी तो नहीं मिला अभी पूरी और सजी बजी लाना है कभी आएगा क्या मालूम अभी रूपेश मुझे मारेगा यान काली टच मलतले आओ टप ओपन आओ ಒಂದು ಮಾಡ್ತಾರೆ ಪಾಡೊಂದಪ್ಪ ಗೊತ್ತುಂಡೆ ಕಾವಾ ಬೇತೆ ಏರ್ಲತ್ತವು ಈ Be like Bola.